ಆಡ ಮಾರಾಡಿರ ಪಪ್ಪಲ್ಲಿರ ಎರಲ್ಲ ಬೇಲೆ ಪಂದಿನಕಲು ಕೊರೋನಾ ನೋಡಿ ಇಲ್ಲಾಡ್ಕೊಲ್ ದಿನಕಲು ಬಾರೋಡಿ ₹250 ಸಂಬಳ ಉಂಟು. ಥ್ಯಾಂಕ್ ಯು ಸರ್. ರಾಗಿ ಮುದ್ದೆ ದಿಕ್ಕು ಹೊರನೆ ಬರ್ತಾರೆ ಫೋಡ್ ಮಾಡಿ ತಿಗೋಡ್ತಾ ನಾವು ಬರ್ಪ ಅರೆ ಬರ್ಪ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್. ಗಾಡಿದ ಬೇಲೆ ಪೂರ ಆತನಿತ್ತೆ ಇಂಟರ್ಸೆಪ್ಟರ್ ಫುಲ್ಲು ಟೂರಿಂಗ್ ಮೋಡ್ಸ್ಗೆ ಕನ್ವರ್ಟ್ ಆತಂಡು ಇನ್ನು ಊರು ಪಿರಬೋದಿಲ್ಲ. ಸೊ 5 ನಮ್ಮ CTR ಮಲ್ಲೇಶ್ವರಂ ಹೋಟೆಲ್ ಕೆಂದು 7th ಕ್ರಾಸ್ CTR ಹೋಟೆಲ್. ಸ್ವಲ್ಪ ಬ್ರೇಕ್ಫಾಸ್ಟ್ ಮಾಡಿ ಬರೋದಿಲ್ಲ ಆ್ಯಕ್ಚುಲಿ ಅವು ಫ್ರೆಂಡ್ ಹೋಟೆಲ್ನ ಸಂದೇಶ್ವರನ. ಸೊ ಅವ್ರನ್ನ ಫ್ಲಾಟ್ ಡೇ ಸ್ಟೇ ಆಗಿತ್ತೇನೆ ಕೋಡೆ ಮಾತ್ರ ಸ್ವಲ್ಪ ಬ್ರೇಕ್ಫಾಸ್ಟ್ ಮಾಡ್ತಿದ್ದೆ ಊರಿಗೆ ಬಿದ್ದಾಡೋಡು. ಟೈಮ್ ಆಲ್ರೆಡಿ 8:45 ಆ್ಯಂಡ್ ಬೇಗ ಬಜೆಟ್ ಉಂಡಿತ್ತೆ ಬಟ್ ಕೋಡೆ ಜಪಾನ್ ಲೇಟ್ ಆಗ್ತದೆ. ಏನ ಲಾಸ್ಟ್ ಬಿಡೋದು ಪೋರು ಪನ್ನ ಬಂದಾಗ ಊರುಡ್ದು ಪನ್ನ ಗಾಡಿ ಬಿಟ್ಟರೆ ಮಸ್ತ್ ಕಿರಿಕಿರಿ ಆಗುತ್ತೆ ಮಣ್ಣ ಹ್ಯಾಂಡ್ಲ್ ಕಿಂಜದು ಇತ್ತು ಮಸ್ತ್ ಖುಷಿ ಆಪುಂಡು. ನಮ್ಮ ವಿಕಾಸ್ ರೆಡ್ಡೆ ಬೆಲೆ ಬಂದಿದ್ದೀರಿ ಈ ಗಾಡಿದ ಮಿತ್ತು ವಿ ಪರ್ಫಾರ್ಮೆನ್ಸ್ ಬೆಂಗಳೂರ್ದ. ಥ್ಯಾಂಕ್ಸ್ ಟು ವಿಕಾಸ್ ಬಾಯ್. ಅವು ಅಲ್ಲೇ ಅಂದ ಹೋಗ್ಲಿಡ್ದ ಈ ಪರಬಾಗ್ ಪ್ರಾಯತ್ನ ಅಲ್ಲ ಮರಳು ಪೂಜಿ ಮರಳಿ ಅವ ಮೆಸೇಜ್ ಒಪ್ಪಣಿ ಬಾತತ್ತಿ ಅತ್ತಿ ಮರಳಿ ಅವು ಆಗ ಮೆಸೇಜ್ ಒಪ್ಪಣಿ ಕಾರಣ ಕಣ್ಣು ಅಂದವೇ ಅವ ಆಪಿಡು ಓಪನ್ ಆಪಿನಿ ಇದು ಮರಳು ಉಡುಪುಜಿ ಪ್ರಾಯ ಉಂಡಲ್ಲ ಪರವಾಗ ನೆನಪಿನಿ ದೇಗುಲ್ ನಿಂದು ಬೋಸಲ ಕೊಲ್ಲ ಪರಬಾ ನೀನು ಸೈಕಲ್ ಬೋಟ ಬಿಡ್ರೆ ಅಂದು ಬರ್ಬೋಣ. ಥ್ಯಾಂಕ್ ಯು ವೆರಿ ಮಚ್. ಬರ್ಬೋಣ ನೆಕ್ಸ್ಟ್ ಟೈಮ್ ಎಲ್ಲ ಫೋನ್ ಅಂಬ್ಲಿ ಬರ್ಬೋಣಾಗ ಬೈ. ಲೆಟ್ಸ್ ಗುಡ್ ಬ್ಯಾಕ್ ಟು ಕಾಪು. ಬಾವ್ ಟಿಕ್ ಟಾಕ್ ಭಾವನ ಫುಲ್ಲು ಏನವು ಅಕ್ಷಯಪಾತ್ರ ಟ್ಯಾಂಕು ಅವು ಭಯಂಕರ ಉಜವಾರ ಒಂದು ಗಾಡಿ ಆರು ಬಣ್ಣ ಫುಲ್ ಟ್ಯಾಂಕ್ ಮಾಡಿ ನಲ್ಲ ಆಯ್ತಾ ಮೂಜಿ ಬಿಟ್ಟಿದೆ ಅಂಚೆ ಉಂಟು ಕಾಲೇ ಒಂದು ಏನು ಲೈಟ್ ವೆಯ್ಟ್ ಆತ ಅಂಚೆ ಅದು ಮೈಲೇಜ್ ಲೈಟ್ ಎಂಚ ಭಾವನ ಪೆಟ್ರೋಲ್ ಖಾಲಿ ಒಂದು ಉಚ್ಚಿಗೆ ಟ್ಯಾಂಕ್ ಅಕ್ಷಯಪಾತ್ರ ಸುಧೀರಣ್ಣೆ ಬಣ್ಣಗೆ ಪೂಜೆ ಅಂತ ಬರ್ತಾರೆ ಲಿಂಬು ಜೊತೆ ಲಿಂಬು ಕುಡ್ಲಾ ಪೋಂದಲ್ಲ ಪೆರೆ ಅಂಕರು ಬೈಕ್ಸ್ ಬರೋ ಮೂಲುಂಡು ಕ್ಯಾಟ್ ಕಾರ್ಲು ಪ್ಯಾಂಟ್ ಅವರ ಮಾಡಿದ್ದೀನಿ. ಎಂಗ್ಲಿತ್ತ ಬೆದನೆಗೆ ಎರಡಿಲ್ಲ ಬಾವುಗು ಪೆಟ್ರೋಲ್ ಪಾಟ್ ಕಾಸಿಜ್ಜಿಗೆ ಸ್ವಲ್ಪ ಒಂಜಿ ಕಂಡ ತೆಪ್ಪನ ಬೇಲೆ ಬೇದೇರಿ ಎರ್ದ ಪಿರೋಡೆ ಪೋಂದುಲೇರು ಬಾವು. ಸೊ ಅಕ್ಕಳು ಕಾಸು ಬರ್ಪಂಡೇರಿ ಕಂಡ ತಿನ್ನಕ್ಕೆ ಸೊ ಒಂದು ಕನ್ನಡ ಅಂಕುಲಿತ್ತೆ ಒಂದು ರವೀಣ ಗಾಡಿಗೆ ಪೆಟ್ರೋಲ್ ಹೆಜ್ಜಿಗೆ ಐ ಕ್ಯಾತಿಲ್ಲ ನೋಡ್ಕೊಂಡಿರು. ಎಂಚ ಪೋಡ್ ಬಂಡ ತುಳುವರ್ತಾ ಬಂಡವು ಏ ಉಂಟಲೇ ಪಾಪ ಬಾವುಗು ಪೆಟ್ರೋಲ್ ಮಾಡಿ ಕಾಸು ತಿಚ್ಚಿಗೆ ಎಂಚ ಕಾಸು ಕೊರಿಯರ ಉಳಿದಾಣ ಸಂಬಳ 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 ಪ್ರಕಾಶ್ ಪ್ರಕಾಶ್ ಮೇರ ಖಂಡ ಉಂಡು ಮೂಡು 100 ಎಕರೆ ಉಂಟುಗೆ 100 ಎಕರೆ ತೋಜುಂಡ ಅಂದ್
ನೆಕ್ಸ್ಟ್ ದಪ್ಪರ ಬರೋದಿಲ್ಲ ಎಂಗುಲು ಎರಲ್ಲ ಬೇಲೆ ಪಂದಿನಕಲು ಕೊರೋನೋಡು ಇಲ್ಲಾಡ್ಕೊಲ್ ದಿನಕಲು ಬರೋಲಿ ಇಡಿ 200 ರೂಪಾಯಿ ಸಂಬಳ ಉಂಟು. ಥ್ಯಾಂಕ್ ಯು ಸರ್. ರಾಗಿ ಮುದ್ದೆ ದಿಕ್ಕೊಂಡು ಇಲ್ಲಿ ಏನು ಮಾಡ್ತೀರಾ? ಇದು ಜಾಗ ರಾಗಿ ಜಾಗ. ರಾಗಿನ ಮುಂಚೆ ಭತ್ತ ಬೆಳೀತಿದ್ದು, ಕೆರೆ ನೀರಿಲ್ಲ, ಬರೀ ರಾಗಿ ಬೆಳೀತೀವಿ. ಓಕೆ ಥ್ಯಾಂಕ್ ಯು. ಥ್ಯಾಂಕ್ಸ್. ಬರ್ತೀವಿ. ಓಕೆ ಸೊ ಕಂಡದತ್ತನ ಬಾವನ್ನ ಸಾಕಾಣಿಗೆ ಅದ್ರ ನಡುಗೆ ಹಾಕಣಿಗೆ ಕಂಡ ಒಂದು ಬೆತ್ತ ಎಂತ ಬೇನಂಡ ಹಾಕಿನ ಬೆತ್ತ ತೋರ್ತುಂಗದರಿಗೆ ಹೆಜ್ಜೆ ತೊರೆದು ಎಂಗುಲು ದೈ ದಿನಕುಲು ಎಂಗುಲು ಹಂಡದ ಹತ್ತದ ಬೆನ್ನಿ ಮೇಲೆ ತಂದು ತಿನ್ನಕುಲಿ. ಓ ಇತ್ತೆ ಗಂಜಿಲ ಉಪ್ಪಾಡ್ಲ ಮೂಲ್ ತಿಕ್ಕ ನಾನು ಮೂಲ ರಾಗಿ ಮುದ್ದೆಲ್ಲ ಮಟನ್ ನಾನು ಹೊರನೆ ಬಂದ सीपीआई क्राइम ब्रांच में अपना स्वागत है. क्राइम ब्रांच में आपका स्वागत है. मोलू आले यार खुदा ले लाला खुदा डालना दामी ಏರಿಯೋ यार क्राइम ब्रांच लो ಒಟ್ಟು ಒಂದು ಧಾರಾವಾಹಿ ಸಿ ಐ ಡಿ ಅಂಚನೆ दया ಕುछ तो गड़बड़ है. दाल में कुछ काला है. ಆಣ ಬಾನಡಿ ಪಪ್ಪಲ್ಲಿರ ತಿರ್ತು ತುಲಿ ಭೂಮಿ ತುಲಿ ಚಿಕ್ಕಲ್ಲರಿಗೆ ಚಿಕ್ಕ ದಪ್ಪುಲಿ ಏನಾಡ್ಲಿ ಅಂಚವನು ಅಂಬೆ ಸ್ಲೋ ಮೋಷನ್ ಜಮ್ಮ ಇಲ್ಲ ಎಂಚ ಬನ್ ಜರಿಗೆ ಮರಗಟ್ಟಚ್ಚಿ ഞാൻ മെല്ലെ തിരുത്തുപ്പേ മിത്ത് മണ്ട വന്ന ಸ್ಲೋ ಮೋಷನ್ ಉಂಟದ ಸ್ಲೋ ಮೋಷನ್ ಉಂಟು ಅದು ಭಲೆ ಗೊತ್ತನಾ ಜಮ್ಮ ಇಲ್ಲ ತುಲ ಪ್ರಿಂಟ್ ಎಂಜ ಬೈತನ್ ತುಲ 4K ಬೈತನ ತುಲ ಚಿರಂಜೀವಿ ಮಿತ್ರ ಚಿರಂಜಿನ ಅಂಬಿ ಮನಂದಿನ ಮತ್ತನಾ ಜಾಡ ಬತ್ತ ಕ್ಯಾಮ್ರಾ ಬತ್ತ ನಿಕಲೆ ಗೊತ್ತದ ಸಿ ಒಂದು 4K ಪ್ರಿಂಟ್ ಒಂದೇ ಪಿಕ್ಚರ್ ನೋಡಿ ಜಗ್ಗೇಶ್ ಮಾರೆ ಸಿ ಸ್ಕೈ ಬತ್ತಿಂದುಲ್ಲ ನಾ ಸ್ಕೈ ತುಲ ಅಲ್ಲಿ ಫುಲ್ ಮಳೆ ನಮ್ಮೂರ ಕಡೆ ಕಾಸು ಜಲ ಕೊರ್ಜರಿಗೆ ಪಾಪ ನನ್ನ ಹಾಸನ್ಗೆ ಮೋಸ್ಟ್ಲಿ 140 ಕಿಲೋಮೀಟರ್ಸ್ ಉಂಟು. ಹ್ಯಾಂಡ್ಲಿಂಗ್ ಬಾರಿ ಖುಷಿ ಒಂದುಂಟು ಹ್ಯಾಂಡ್ ಚೇಂಜ್ ಮಾಡ್ತೀನಿ ಮೊಕ್ಕ ಅವನ ದುಮ್ಮ ಅಂತ ಮಸ್ತ್ ಸ್ಟಾರ್ಟಿಂಗ್ ಬತ್ತಿ ನಾನು ಫುಲ್ ಹೆಂಗೆ ಬೇರೆ ಬೇನೆಲ್ಲ ಕೈ ಬೇನೆಲ್ಲ ಅವನೆತ್ತ ಮಸ್ತ್ ಕಂಫರ್ಟ್ ಒಂದುಂಟು ಹ್ಯಾಂಡಲ್ ಬಾರ್. ನೆಕ್ಸ್ಟ್ ಸೀಟ್ ತುಂಜಿದೆಲ್ಲ ಮಲ್ಪಡತ್ತೆ ಪ್ರೇಮ್ ಬಾಯ್ ಸೀಟ್ ಒಂಜಿ ಕರೆಕ್ಟ್ ಇದಲ್ಲ ಟೂರಿಂಗ್ ಸೀಟ್ ಇದಲ್ಲ ಮಲ್ತಂಡ ಗಾಡಿ ಇದೆಲ್ಲ ಬಿಡ್ತೀನಿ ನಾನು ನೆಕ್ಸ್ಟ್ ಜಮ್ಮೂರು ಕಾರ್ ಗಮ್ಮತ್ತ ಒಂದುಂಡು ನೆತ್ತ ಮೆತ್ತು ನಮ್ಮ ಸ್ಲೈಡರ್ಸ್ ಮೆತ್ತು ಫುಲ್ ಕಂಫರ್ಟ್ ಒಂದೊಂದು ಗಾಡಿ ಇತ್ತೆ ರೆಡ್ ಕಾರ್ಲ ಎದ್ದು ಬೋಲಿ ಎಂಗ್ಲಿತ್ತ ಹಾಸನ ರೀಚ್ ಆಯ ನನ್ನೊಂಜಿ 220 ಕಿಲೋಮೀಟರ್ಸ್ ಉಪ್ಪು ಕಾಪುಗು ಮುಲ್ದುರ್ದು ಎಂಗ್ಲದ ಬತ್ತಿನ ರೋಟೆ ಪಿರೋಪ ಕುಡ್ಲಾದ ಹೋಪುಜ ಎಂಕುಲು ನಮ್ಮ ಶಿರಡಿ ಗುಂಡಿ ಅದು ನಮ್ಮ ಅಲ್ಪ ಧರ್ಮಸ್ಥಳ ರೋಡ್ ಹೋಪ ಉಜಿರೆ ಕಾರ್ಕಳ ಅದು ಪೋಪ ಅವ್ರು ರೂಟ್ ಎಡ್ಡೆತ್ತನಂತೆ ಪೆಟ್ರೋಲ್ ಒಂಜಿ ಪಾಟ್ ಉಂಡು ಖಾಲಿ ರಡ್ಡು ಕೊಟ್ಟಿ ಪೆಟ್ರೋಲ್ ಫುಲ್ ಟ್ಯಾಂಕ್ ಮಲ್ತಂಡ 184 ಬತ್ತುಂಡು ಅಂತ ಒಂದು ಪನ್ನ ಬ್ಯಾಂಗ್ಳೂರು ಫುಲ್ ಟ್ಯಾಂಕ್ ಮಲ್ತಿರ್ತೇನೆ ಮತ್ತು 184 ಕಿಲೋಮೀಟರ್ಸ್ಗೆ ರಡ್ಡು ಕೊಟ್ಟು ಬರೀತೀನಿ ನಾನು ದೇ ಸೈಪರ್ ಹೆಂಗೆ ಗೊತ್ತಾಗ್ಬೋದು ಮಕ್ಕಳಿಂಚ ಗುಬಾಡ್ ಎಕ್ಸ್ಟ್ರಾ ಪ್ರೀಮಿಯಮ್ ಇದೆಯಾ? ಎಕ್ಸ್ಟ್ರಾ ಪ್ರೀಮಿಯಮ್ ಫುಲ್ ಮಾಡಿ ಹಾಂ ತೂಕಲ್ಪ ಎದುರು ತಗ ಗಂಟೆ ತಂಡು ಬರ್ಸ ಬಾತಾಸ್ ರೌಂಡ್ ವಾಟರ್ಫಾಲ್ ಬಳಿ ಶೋಕಿತ್ತಂಡು ಫೋಟೋಲು ಎಡ್ಡೆ ಬತ್ತಂಡು
ಸೊ ನಾನು ಏರ್ ಮತ್ತು ಇನ್ಸ್ಟಾಗ್ರಾಮ್ದು ಫೋನ್ ಅನ್ಪುಜಾರು ಮುಳ್ಳು ಡಿಸ್ಪ್ಲೇ ಇನ್ಸ್ಟಾದ ಐ ಡಿ ಬರೋದು ಫೋನ್ ಅನ್ಪ್ಲೇ ಫೋಟೋಸನ್ನು ಲೈಕ್ ಮನ್ಪ್ಲೇ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ _ ಆಫೀಷಿಯಲ್ ಬಂದು ಐ ಡಿ ಸೈಟ್ ಫೋಟೋಸ್ ಪೂರ ಪಾಡೊಂದು ಉಪ್ಪೇನು ಪೊಯ್ ವರ್ಷ ಜೋರು ಬರ್ರ ಅಂಡ್ ಇದು ಮಟ್ಟ ವರ್ಷ ಪನಿ ಇತ್ತುಂಡು ಚಕ್ಲೇಶ್ವರ ಘಾಟಿ ಆಲ್ಮೋಸ್ಟ್ ಅವನು ಬತ್ತನು ಎಂಡ ಬತ್ತಂಡು ಬಾವೋಲಿರು ಚಂಡಿ ರ್ಯಾಂಕ್ ಕೊಡ್ತಾ ಮಿತ್ತೆತ್ತು ಅಯ್ಯಪ್ಪ ಚೊಕ್ಕಡೆ ಶೂ ಚಂಡಿ ಎಸ್ ಪೊಯ್ ಧರ್ಮಸ್ಥಳ 50 ಬಾ ಓಫ್ ಈ ಬಸ್ ಹೋಗ್ಲಂಚ ಹೋಗ್ತೀರಿ ಮಾರೆ ಘಾಟಿ ಎಂಡ್ ಗುಂಡ್ಯ ಬರ್ತತ್ತೆ ಶಕ್ಲೇಶ್ವರ ಘಾಟಿ ಎಂಡ್ ಅಂಡ್ ಶಿರಾಡಿ ಘಾಟ್ ಧರ್ಮಸ್ಥಳ ಸ್ಟ್ರೈಟ್ ಬಂದಿಜ್ಜ ಧರ್ಮಸ್ಥಳ ರೋಡ್ ಬಂದಿಲ್ಲ ಈಗ ಮುಟ್ಟಾಪುಂಡು ಕಾಪುಗು ಸ್ಟ್ರೈಟ್ ಬಂದು ಕೂಡ ಟ್ರಾಫಿಕ್ ಮತ್ತು ಕಿರಿಕಿರಿ ಇಪ್ಪುಂಡು ಸೊ ಮುಲ್ಪತ್ತಲ್ಲ ಟ್ರಾಫಿಕ್ ಇಪ್ಪುಚ್ಚಿ ಪೋನಾಗ ಈ ರೂಟು ಮಿಡ್ಲಿಡ್ ಚೂರು ರೋಡ್ ಹಾಲುಂಡು ಆಯ್ತ ಪಕ್ಕ ಬಾರಿ ರೋಡು ಕಾಪು ಮುಟ್ಟಲ್ಲ ಸಮಯ ಜೋಜ ಫೈನಲಿ ಇಲ್ಲ ಮುಟ್ಟ ಬರ್ತೀನಿ ನಮ್ಮ ಸೊ ಒಂದು ವಿಡಿಯೋಗೆ ಎಂಡ್ ಮತ್ತೊಂದಿಲ್ಲ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ do subscribe and share just on like man play next video dikkega bye bye take care stay safe Tade oh, ba. Balik. Wallahi ide ladi. Balik. Dadi. Dadi. Dadi ni ana. Lak. Balik. Aku. Boleh.